ತನ್ನ ಅಮೂಲ್ಯ ತುಳು ಪ್ರಸಂಗಗಳ ಮೂಲಕ ಯಕ್ಷಗಾನ ರಂಗಕ್ಕೆ ಹೊಸ ನೆಲೆ ತೋರಿಸಿ ಆ ಮೂಲಕ ಅಪಾರ ತುಳು ಪ್ರೇಕ್ಷಕ ವರ್ಗದ ಸೃಷ್ಟಿಗೆ ಕಾರಣವಾದವರು ಅನಂತರಾಮ ಬಂಡಾಡಿಯವರು ಎಂದು ಹಿರಿಯ ಯಕ್ಷಗಾನ ಕಲಾವಿದ ಕೊಳ್ತಿಗೆ ನಾರಾಯಣಗೌಡ ಅವರು ಹೇಳಿದರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಗೂ ಯಕ್ಷ ಪ್ರತಿಭೆ ಮಂಗಳೂರು ಸಹಯೋಗದಲ್ಲಿ ಮಂಗಳೂರಿನ ತುಳು ಭವನದಲ್ಲಿ ಆಯೋಜಿಸಲಾದ ಕೆ ಅನಂತರಾಮ ಬಂಗಾಡಿ ಸಂಸ್ಮರಣಾ ಗೋಷ್ಠಿಯಲ್ಲಿ ಅವರು ಮಾತನಾಡಿದರು. ಕನ್ನಡದಲ್ಲಷ್ಟೇ ಯಕ್ಷಗಾನ ನಡೆಯುತ್ತಿದ್ದ ಕಾಲದಲ್ಲಿ ಜನರು ತುಳು ಯಕ್ಷಗಾನ ನೋಡುವಂತೆ ಮಾಡಿದ್ದು ಮಾತ್ರವಲ್ಲದೆ ತುಳು ಯಕ್ಷಗಾನದ ಮೂಲಕ ಯಕ್ಷಗಾನ ಮೇಳಗಳಿಗೆ ಆದಾಯ ತಂದುಕೊಡಲು ಸಾಧ್ಯ ಅನ್ನುವುದನ್ನು ಸಾಬೀತುಪಡಿಸಿದ ಅನಂತರಾಮ ಬಂಗಾಡಿಯವರು ತುಳು ಯಕ್ಷಗಾನಕ್ಕೆ ಕೊಡುಗೆ ನೀಡಿದ ಅಗ್ರಗಣ್ಯರು ಎಂದು ನಾರಾಯಣಗೌಡರು ಅಭಿಪ್ರಾಯವನ್ನ ಪಟ್ಟರು. ಯಾನು ಯಕ್ಷಗಾನ ತಿರುಗಾಟ 21ನೇ ತಿರುಗಾಟ ಗೆಜ್ಜಗಿರಿ ಮೇಳೋಡು ಮಲ್ತೊಂದುಲ್ಲೆ ಪ್ರಾಯ 80 ಕರೀನ್ ಆಂಡ ಈ ಪೊರ್ತುಡು ನಮ್ಮ ಅಪ್ಪೆ ಭಾಷೆಡು ಪಾತೆರ್ನಂಚಿನ ಒಂಜಿ ಅವಕಾಶ ಕುಡ್ಲಾಡು ತಿಕ್ಕಂಡ್ರು ಪನ್ಪಿನ ಒಂಜಿ ಮಲ್ಲ ಸಂತೋಷ ಹಾಗೂ ಮದಪ್ಪುನಾಥ್ ఆయన ಕೊರ್ತಿನ ಏರುಂದು ಕೆಂಡ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದಾಗ ಒಂಜಿ ಪೊರ್ತುಡು ಈ ಯಕ್ಷಗಾನೋಡು ಮಡಿವಂತ ಭಾಷೆ ಕನ್ನಡ ಭಾಷೆ ಇತ್ತನು. ದೃಶ್ಯ ಶ್ರಾವ್ಯ ಮನನ ಪಠಣ ಅಧ್ಯಾಪನ ಒಂದು ಮಾತ ಇತ್ತಿನ ಒಂಜಿ ಸಮರ್ಥ ಕಲೆ ನಂಡವು ಯಕ್ಷಗಾನ. ಅಂಚಿನ ಆ ಮಡಿವಂತೇರು ಮಂಡೆಗೆ ಮುಸ್ಕುಬಾಡೊಂದು ಬರ್ತದೆ ಟೆಂಟು ತಲೆಯ ಆಟ ತುಪ್ಪಲೆಕ ಮಲ್ತೀನಿ ಈ ತುಳು ಭಾಷೆ ತುಳು ಭಾಷೆ ಎಂಕಾಯ್ತು ನೆಮ್ಮದಿಡು ಬಂತು ಅಪಂಡ ಆ ತುಳು ಭಾಷೆನು ಪಕ್ವ ಮಲ್ತೀನಿ ಏರು ಅಡೆಮುಟ್ಟ ಕಣತ್ತಿನ ಏರು ಕೆಂಡ ಏತೋ ಕವಿಕನಗಳು ಪೇರು ఆయన ಕಣತ್ತಿನಾರು ಅನಂತರಾಮ ಬಂಗಾಡಿ ಆರು ನಮ್ಮ ಇತ್ತೆಂಕ ಅಭಿಮಾನ ಉಂಟು ಕಿನ್ನೆಡ್ದೆ ತುಯಿನೇಯ ಇನಿಕನಗ ಆರು ಉಬ್ಬಿನ ಕೆಲವು ತುಂಡುಲೇನು ಪತೊಂದು ಯಾನು ರಂಗೋಡು ಮಲ್ತದು ಮಲ್ಲ ಜನ ಆರಣ್ಣು ಅವು ಆನೆ ಯಾರು ಉಬ್ಬಿದು ಬುಡ್ನವು ಎಂಕವು ಇನಿಕನಗ ತೆನಸವು ಎಂಚಿನ ದಾನೆ ಮಲ್ಪನಿ ಆ ಕಾಲೋಡು ಪ್ರಚಾರ ಮಾಧ್ಯಮಗಳು ಇಜ್ಜಾನು ಈ ಟಿ ವಿ ಮೊಬೈಲು ಅವನು ಮತ್ತು ಅವುಲ ಅಜ್ಜಾನು ಬಾಯಿದು ಬಾಯಿ ಬೋಡು ಅಂಚಾದ ಮೂಲೆಗೆ ಒರಿಯಿರಿ ಕೆಲವು ಅಂಚನೆ ಒರಿದಾರೆ ಅಂಡ ಅವ್ರನ್ನ ಜೀವನ ಸುಖ ಇತ್ತು ಕೇಂದ್ರ ಕಷ್ಟೋಡು ಬದುಕಿನಾರು. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ರವರು ಮಾತನಾಡಿ, ತುಳು ಭಾಷೆಯ ಬೆಳವಣಿಗೆಗೆ ತುಳು ಯಕ್ಷಗಾನದ ಕೊಡುಗೆ ಅಪಾರವಾದದ್ದು. 65 ತುಳು ಯಕ್ಷಗಾನ ಪ್ರಸಂಗವನ್ನ ರಚಿಸಿದ ಬಂಗಾಡಿಯವರು ಈ ನಿಟ್ಟಿನಲ್ಲಿ ಸದಾ ಸ್ಮರಣೀಯರು ಎಂದು ಹೇಳಿದರು. ನಮ್ಮ ಮಾತ ತುಳುವೇರು ಈ ಜಗತ್ತದ ಬೇತೆ ಬೇತೆ ಮೂಲೆಡು ಉಪ್ಪನಾಗ ಅಕಲು ತುಳುತ ಆ ಒಂಜಿ ಕಂಪುನು ಅತ್ತಂಡ ಆ ಒಂಜಿ ನಮ್ಮ ಭಾಷೆನು ಐದಿನ ಒರಿಪುನ ದಯಪಂಡ ಈ ಭಾಷೆದ ಪಿರಾವು ನಮ್ಮ ನಾಡೊಂದು ಪೊಂಡ ಅತ್ತಂಡ ತೆರಿಯೊಂದು ಪೊಂಡ ಸುಮಾರು 3000 ವರ್ಷದ ಇತಿಹಾಸಲು ನಮಕ್ ತುಯರ ತೆಕ್ಕೊಂಡು ಅಂಡ ವಾ ಕಾಲಡ್ಲ ಐಕ್ ರಾಜಾಶ್ರಯ ಪನ್ಪನ ಇಜ್ಜಾಂಡ್ ದಯಪಂಡ ಬೇತೆ ಬೇತೆ ಕಾಲಘಟ್ಟಡ್ಲ ಮಾತ ರಾಜ್ಯರ್ನ ಅತ್ತಂಡ ಹಿಡಿದು ಬೊಕ್ಕದ ಸಂದರ್ಭಡ್ಲ ಕನ್ನಡನೇ ಅಧಿಕೃತ ಅತ್ತಂಡ ರಾಜಭಾಷೆ ಆದಿತ್ತನು ಐತ ನಡುಟ್ಲ ನಮ್ಮ ಉರಿದು ಬತ್ತದ ಅತ್ತಂಡ ಇನಿಕಲ ನಮ್ಮ ಚಾಲ್ತಿದು ಉಲ್ಲ ಅಂದ ಪಂಡ ಅವು ಇಂಚಿತನಕಲ್ನ ಮಾತ ಹಿರಿಯಕಲ್ನ ಅತ್ತಂಡ ಇಂಚಿತನ ಕಲಾಪ್ರಕದ ಕೊಡುಗೆದ ಕಾರಣ ಇತ್ತನೆಡ್ದಾದರ ಬಂದುಲೆ ಅಂಚಾದ ಇನಿ ಬಂಗಾಡಿಯರ್ನಲ್ಲ ಮಲ್ಲ ಕೊಡುಗೆ ನಮ್ಮ ತುಳುಕು ಉಂಡು ಒಂದು ಪನ್ಪನೇನು ಎಂಕಲು ಈ ಪೊರ್ತುಡು ನೆಂಪು ಮಂತೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಾರತ್ತವ್ರ ಮನತ್ತ ಸೊನ್ಪತ್ತ 4ನೇ ಅವಧಿಡು ನಮ್ಮ ತುಳುವ ಆ ಕಾಲದ ಮುಖ್ಯಮಂತ್ರಿ ಆದಿತ್ತ ಮಾನ್ಯ ಡಾಕ್ಟರ್ ಎಂ ವೀರಪ್ಪ ಮೊಯ್ಲಿಯರ್ನ ಮುತುವರ್ಜಿದಾದ್ರೆ ಈ ಒಂಜಿ ಅಕಾಡೆಮಿ ಸ್ಥಾಪನೆ ಆಯರ ಕಾರಣಕರ್ತ ಅಂಡು ಐಡು ದುಂಬು ಇಂಚಿನ ನಮ್ಮ ತುಳು ಪಂಡ ನಮ್ಮ ಇಲ್ಲದ ಭಾಷೆ ಮಾತ್ರ ಆದಿತ್ತನು ನಿಖಲೆ ಮಾತ ಗೊತ್ತಿತ್ತನ ನಿಖಲು ಮಾತರಿಗಳ ಅನುಭವಗಳ ಬತ್ತದುಪ್ಪು ನಮ್ಮ ಶಾಲೆ ಅತ್ತಂಡ ಕಾಲೇಜಿಡು ತುಳು ಪಾತೆರ್ನಂದಾಂಡ ಟೀಚರ್ ಒಂಜೆ ಜೋರು ಮನ್ಪುನ ಅತ್ತಂಡ ಬೆತ್ತ ತೊಜಿಪವನ ಅತ್ತಂಡ ಕೆಲವು ಶಾಲೆಡು ಫೈನ್ ಪಾಡ್ನಲ್ಲ ಇತ್ತನಿಗೆ ಆ ಪರಿಸ್ಥಿತಿ ಯಾಪ ಬದಲಾಂಡು ಪಂಡ ಸಾರತ್ತ ಮನತ್ತ ಸೊನ್ಪತ್ತ 4 ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸ್ಥಾಪನೆ ಆಯ್ಬಕ್ಕ ಸರ್ಕಾರದ ಅಧಿಕೃತವಾಯಿನ ಸುರೂತ ಒಂಜಿ ಮುದ್ರೆ ಈ ಭಾಷೆಗೆ ತಿಕ್ಕನ ಸಂದರ್ಭದ ಬೊಕ್ಕ ಆ ನೀಡಿದ ಬೊಕ್ಕ ಬೇತೆ ಬೇತೆ ಮರ್ಗಿಲ್ಡು ತುಳು
ನಮ್ಮ ಭಾಷೆ ನಮ್ಮ ಆಚಾರ ಅದನ್ನು ನಮ್ಮ ಪುರ ಲೇಸಲು ಮತ್ತು ಮಲ್ಲ ಮಟ್ಟದ ನಡಪೆರ ಸಾಧ್ಯ ಅಂಡ್ ಶಾಲೆ ಕಾಲೇಜಿಡು ತುಳು ಸಂಘಲು ಸ್ಥಾಪನೆ ಆಂಡ್ ಸಮಾರಂಭದಲ್ಲಿ ಹಿರಿಯ ಸಾಹಿತಿ ಡಾಕ್ಟರ್ ಪ್ರಭಾಕರ ನೀರುಮಾರ್ಗ, ಮರೋಳಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನದ ಟ್ರಸ್ಟಿ ಶ್ರೀಮತಿ ವೇಣಿ ಮರೋಳಿ, ಅನಂತರಾಮ ಬಂಗಾಡಿಯವರ ಅಳಿಯ ಕೇಶವ ಹಿರೇಬೆಟ್ಟು ಉಪಸ್ಥಿತರಿದ್ದರು. ಅಕಾಡೆಮಿಯ ಸದಸ್ಯ ಬೂಬ ಪೂಜಾರಿ ಕಾರ್ಯಕ್ರಮವನ್ನು ನಿರೂಪಿಸಿ ವಂದಿಸಿದರು. ಸಭಾ ಕಾರ್ಯಕ್ರಮದ ಬಳಿಕ ಸಂಜಯ್ ಕುಮಾರ್ ಗೋಣಿಬೀಡು ಅವರ ನೇತೃತ್ವದ ಯಕ್ಷ ಪ್ರತಿಭೆ ತಂಡದಿಂದ ಸಿರಿಕೃಷ್ಣೆ, ಚಂದ್ರಪಾಳಿ ತುಳು ಯಕ್ಷಗಾನ ನಡೆಯಿತು. ನಂದಾಗ ಮಗೆಗೆ ಬೆಮ್ಮೆರೆಗ ಅಮ್ಮೆಗೆ ಅಂದ ಈ ಲೋಕಡುಪ್ಪನಕಲೆ ಮಾತಿರಗಲ ಆಯನೇ ಕಂಡ ಆಟಗೆ ಬುಡ್ಡಿನ ಬುಜ್ಜಿ ಲೋಕಡುಪ್ಪನಕಲೆ ಮಾತರ ಆಯನೇ ಕಂಡ ಓ ಆಯನೇ ಕಂಡನೆ ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.